ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/10/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಮಾತಿರ್ದಲ ಮಧುರ ಶಬ್ದ ಬಾಬಾ ಅದುಂಡು. ನಿಖಲ ಬಾಯಿರ್ದು ಸದಾ ಬಾಬಾ ಬಾಬಾ ಪಂದು ಬರಂದುಪ್ಪಾಡು. ಮಾತೆರೆಗ್ಲ ಶಿವ ಬಾಬಾನ ಪರಿಚಯ ಕೊರಂದುಪ್ಪುಲೆ. ಪ್ರಶ್ನೆ: ಸತ್ಯಗೊಟ್ಟು ಮನುಷ್ಯರು ಆತೆ ಅತ್ತು ಓವೇ ಪ್ರಾಣಿಲ ಸಹ ರೋಗಿಯಾದುಪ್ಪುಜೇರ್ ದಾಯಗ್? ಉತ್ತರ: ದಯಪಂಡ ಸಂಗಮೆಗೊಟ್ಟು ಬಾಬಾ ಮಾತ ಆತ್ಮಲು ಅಂಚನೆ ಬೇಹದ್ದುದ ಸೃಷ್ಟಿನ ಈ ರೀತಿ ಅಪರೇಷನ್ ಮಲ್ಪೇರು. ಇಂದೆರ್ದು ರೋಗದ ಪುದರ್ ಗುರುತುಲ ಉಪ್ಪುಜಿ. ಬಾಬಾ ಅವಿನಾಶಿ ತಜ್ಞಾದುಲ್ಲೆರು. ಇತ್ತೆ ವಾ ಇಡೀ ಸೃಷ್ಟಿ ರೋಗಿಯಾದುಂಡೋ ಈ ಸೃಷ್ಟಿಡು ಐದು ಬೊಕ್ಕ ದುಃಖದ ಪುದರ್ ಗುರುತುಲ ಉಪ್ಪುಜಿ. ಮುಲ್ಪದ ದುಃಖರ್ದು ಪಾರಾಯರ ಮಸ್ತ್ ಮಸ್ತ್ ಬಹುದೂರ ದಪ್ಪುಡಪ್ಪು. ಗೀತೆ ಇರೇನ್ ಪಡೆಯನಾನು ಇಡೀ ಜಗತ್ತಿನೇ ಪಡೆ. ಓಂ ಶಾಂತಿ. ಡಬಲ್ ಓಂ ಶಾಂತಿ ಬಂದ್ ಪನುಲಿ. ಆತ್ಮ ತನ್ನ ಪರಿಚಯನು ಕೊರನುಂಡು. ಎನ್ನ ಆತ್ಮ ಶಾಂತ ಸ್ವರೂಪಾದುಲ್ಲೆ, ಎನ್ನ ನಿವಾಸ ಸ್ಥಾನ ಶಾಂತಿಧಾಮಡುಂಡು. ಬೊಕ ಎಂಕುಲು ಮಾತೆರ್ಲ ಬಾಬನ ಸಂತಾನ ಅದುಲ್ಲ. ಮಾತ ಆತ್ಮಲು ಓಂ ಪಂದ್ ಪನ್ಪೇರು. ಅಲ್ಪ ಎಂಕುಲು ಮಾತೆರ್ಲ ಸಹೋದರ ಸಹೋದರ ಅದಿತ್ತ. ಕುಡಮುಲ್ಪ ಬನ್ನಗ ಸಹೋದರ ಸಹೋದರಿಯಾದುಲ್ಲ. ಇತ್ತೆ ಸಹೋದರ ಸಹೋದರಿಯರ್ದು ಸಂಬಂಧ ಶುರುವಾಪುಂಡು. ಬಾಬಾ ತಿರಿಪೇರು ಮಾತಿರ್ಲ ಎನ್ನ ಜೋಕ್ಲಾದುಲ್ಲರು, ಬ್ರಹ್ಮಗಳ ನಿಕುಲು ಸಂತಾನ ಆದುಲ್ಲರ್. ಐನೆರ್ದವರ ಸಹೋದರ ಸಹೋದರಾಯರು. ನಿಕ್ಲೆಗ್ ಬೊಕ್ಕ ಹೂವೆ ಸಂಬಂಧ ಹೆಜ್ಜಿ. ಪ್ರಜಾಪಿತನ ಸಂತಾನಿಯರು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೇರು. ಪರತ್ ಪ್ರಪಂಚನು ಪರಿವರ್ತನೆ ಮಲ್ಪೆರೆ ಈ ಸಮಯಡೆ ಬಾಬಾ ಬರ್ಪೇರು. ಬಾಬಾ ಬ್ರಹ್ಮನ ಮೂಲಕನೇ ಹೊಸ ಸೃಷ್ಟಿನ ರಚನೆ ಮಲ್ಪೇರು. ಬ್ರಹ್ಮನೊಟ್ಟಿಗೆಲ್ಲ ಸಂಬಂಧ ಉಂಡತೆ. ಯುಕ್ತಿ ಏತ್ ಎಡ್ಡೇದುಂಡು. ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು. ನಿಕ್ಲೆನ ಆತ್ಮ ಅಂದು ತೆರಿದು ಬಾಬನು ನೆನಪು ಮಲ್ಪೊಡು. ಬೊಕ ನಿಕ್ಲೆನ ಸಹೋದರ ಸಹೋದರಿ ಬಂದು ತೆರಿಯೋಡಾಪುಂಡು. ವಿಕಾರಿ ದೃಷ್ಟಿ ಪೆರವಲ್ಲಿ. ಮುಲ್ಪಂತು ಕುಮಾರ ಕುಮಾರಿಯರು ಮಲ್ಲಕುಲ ಒಂದು ಪೊಯ್ಲೆಕ್ಕನೆ ದೃಷ್ಟಿ ವಿಕಾರಿಯ ಒಂದು ಪೋಪುಂಡು. ಕೂಡ ಪತಿತ ಕೆಲಸವನ್ನು ಮಲ್ತು ಬಿಡ್ಪೇರು. ರಾವಣ ರಾಜ್ಯಡೆ ಪತಿತ ಕರ್ಮ ಆಪುಂಡು. ಸತ್ಯೋಗೊಟ್ಟು ಪತಿತ ಕರ್ಮಲಾದ ಪೂಜಿ, ವಿಕಾರಿ ಶಬ್ದನೆ ಪೂಜಿ. ಮುಲ್ಪಾಂಡಲ ಮಸ್ತ್ ವಿಕಾರಿತನ ಉಂಡು. ಐಕಾದ ಕೋರ್ಟು ಕೋರ್ಟುಲುಂಡು. ಅಂಡ ಸತ್ಯೋಗೊಟ್ಟು ಈ ಕೋರ್ಟು ಉಪ್ಪುಜಿ. ಆಶ್ಚರ್ಯತ್ತೆ. ಜೈಲು, ಕಲ್ವೀರು, ಪೊಲೀಸ್ ಏರ್ಲ ಉಪ್ಪುಜೇರು. ಮುಲ್ಪ ಮುಲ್ಪ ನಡಪುನ ಮಾತಲ ದುಃಖದ ಪಾತೆರಾದುಂಡು. ಆಯ್ನೆರ್ದವರ ಜೋಕ್ಲೆ ತೆರಿಪೋಡ. ಇಂದು ಸುಖ ದುಃಖ ಸೋಲು ಗೆಲುವುದ ಗೊಬ್ಬು ಅದುಂಡು. ನೆಲ್ಲ ಸಹ ನಿಕುಲೆ ತೆರಿವಂದರು. ಮಾಯರ್ದು ಸೋಲು ಬಂದು ಗಾಯನ ಉಂಡು. ಮಾಯದ ಮಿತ್ತು ಬಾಬಾ ಬತ್ತದ ಅರ್ಧ ಕಲ್ಪಗಾದ ವಿಷಯ ಪ್ರಾಪ್ತಿ ಮಲ್ತೊಂಡರು. ಕೂಡ ಅರ್ಧ ಕಲ್ಪ ಸೋಲು ಆವಡಾಪುಂಡು. ಇಂದು ದಾಲ ಪೊಸ ಪಾತೆರತ್ತು. ಇಂದು ಸಾಧಾರಣ ನಯ ಪೈಸದ ಗೊಬ್ಬು ಆದುಂಡು. ಕೂಡ ನಿಕ್ಲು ಏನನ್ನು ನೆನಪು ಮಲ್ಪರಂದಿತ್ತಂದ ಅರ್ಧ ಕಲ್ಪಗಾದು ತಮ್ಮ ರಾಜ್ಯವನ್ನು ಅನುಪುವರು. ರಾವಣ ರಾಜ್ಯಡು ಏನನ್ನು ಮರೆತು ಪೋಪರು. ರಾವಣೆ ಶತ್ರುವಾದುಲ್ಲಿ. ಭಾರತವಾಸಿಲೆ ಪ್ರತಿ ವರ್ಷ ರಾವಣನು ಪೊತ್ತವಿರು. ಆ ದೇಶಡು ಮಸ್ತ್ ಜನ ಭಾರತವಾಸಿಲು ಉಪ್ಪಿರು, ಅಲ್ಪಲ ಪೊತ್ತವಿರು. ಅಪಗ ಇನ್ನು ತೂದು ಇಂದು ಭಾರತವಾಸಿಲ್ನ ಉತ್ಸಾಹವಾದುಂಡು ಬಂದು ಪನ್ಪಿರು. ದಸರಾವನ್ನು ಆಚರಣೆ ಮಲ್ಪಿರು. ಐನೆರ್ದವರ ಜೋಕುಲು ತೆರಿಪೋಡು. ಅವಂತೂ ಹದ್ದುದ ಪಾತೆರಾದುಂಡು. ರಾವಣ ರಾಜ್ಯ ಕೇವಲ ಲಂಕೆಯತೆ ಅತ್ತು, ಇಡೀ ವಿಶ್ವನೇ ಉಂಡು. ವಿಶ್ವ ಮಸ್ತ್ ಮಲ್ಲಾದುಂಡತೆ. ಬಾಬಾ ತೆರಿಪದಿರು, ಈ ಸೃಷ್ಟಿ ಮಾತಲ ಸಾಗರಡು ಉಂತುದುಂಡು. ತೀರ್ಥಗ್ ಒಂಜಿ ಬೋರಿ ಬೊಕ್ಕ ಪೆತ್ತ ಉಂಡು. ಐತ ಕೋಡುದ ಮಿತ್ತು ಸೃಷ್ಟಿ ಇಂತುದುಂಡು. ಕುಡ ಐಕ್ ಸುಸ್ತಾನಗ ಬದಲಾವಣೆ ಮಲ್ಪುಂಡು ಒಂದು ಮನುಷ್ಯರು ಪನ್ಪೇರು. ಅಂಡ ಈ ಪಾತೆರಂತೂ ಇಜ್ಜಿ. ಪೃಥ್ವಿ ನೀರು ಉಂತುದುಂಡು. ಪೃಥ್ವಿದ ನಾಲ್ಕು ಕಡೆ ನೀರು ಉಂಡು. ಐನೆರ್ದವರ ಇತ್ತೆ ಇಡೀ ಪ್ರಪಂಚಡು ರಾವಣ ರಾಜ್ಯ ಉಂಡು. ಕೂಡ ರಾಮರಾಜ್ಯ ಆತನ ಈಶ್ವರ್ಯ ರಾಜ್ಯವನ್ನು ಸ್ಥಾಪನೆ ಮಲ್ಪೆರೆ ಬಾಬನೆ ಬರಡಾಪುಂಡು. ಕೇವಲ ಈಶ್ವರ್ಯ ಪಂದ್ ಪಣ್ಣಗ ಈಶ್ವರ್ಯ ಸರ್ವೇ ಸರ್ವಶಕ್ತಿವಂತ ಆದುಲ್ಲೆ. ಎಂಚಿನ ಬೋಡಾಂಡಲ ಮಲ್ಪೆರೆ ಸಾಧ್ಯ ಪಂಡು ಪನ್ಪೇರು. ಆರ್ ನಾವು ವ್ಯರ್ಥ ಮಹಿಮೆ, ಅಕಲ್ ನಾವು ವ್ಯರ್ಥ ಮಹಿಮೆ ಆದುಂಡು. ಅಕಲ ಪ್ರತಿ ಆತ ಪ್ರೀತಿ ಉಪ್ಪುಜಿ. ಐನರ್ದವರ ಮುಲ್ಪ ಈಶ್ವರಗ್ ಅಪ್ಪ ಪಂದ್ ಪನೋಡಾಪುಂಡು. ಅಪ್ಪ ಪಂದ್ ಪಣ್ಣಗ ಆಸ್ತಿ ತಿಕ್ಕುನ ಪಾತಿರ ಬರ್ಪುಂಡು. ಶಿವ ಬಾಬಾ ತೆರಿಪವರು, ಏಪಲ ಬಾಬಾ ಬಾಬಾ ಪಂದ್ ಪನೋಡು. ಈಶ್ವರ ಪ್ರಭು ಮುಂಚಿನ ಶಬ್ದನು ಮರೆತು ಬಿಡೋಡು. ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಪಂದು ಬಾಬಾ ತೆರಿಪದಿರು. ಪ್ರದರ್ಶಿನಿ ಇಂಚಿನೆಟ್ಲ ತೆರಿಪನಗ ಕುಡ ಕುಡ ಶಿವಬಾಬನ ಪರಿಚಯ ಕೊರ್ಲಿ. ಶಿವಬಾಬಾ ಅವರಿಗೆ ಸರ್ವಶ್ರೇಷ್ಠ ಆದುಲ್ಲೇರರಿಗೆ ಪರಮಪಿತ ಪರಮಾತ್ಮೆ ಪಂದು ಪನ್ಪೆರು. ಮುಸಲ್ಮಾನರು ಅಲ್ಲ ಪಂದು ಪನ್ಪೆರು. ಬೊಲ್ಪುಗು 10 ನಿಮಿಷ ಕುಳ್ದು ಕುರಾನ್ ಓದುದು ಅರ್ಥವನ್ನು ತೆರಿಪವೆರು. ಅಲ್ಲ ಪಂತೇರು ಈರೆಗ್ಲ ದುಃಖನು ಕೊರ್ರೆ ಬಲ್ಲಿ ಪಂದು ಬಾಬಾ ತೆರಿಪದೇರು ಪಂದು ಪನ್ಪುಚೇರು. ಬಾಬಾ ಶಬ್ದ ಮಾತೆರದಲ ಮಧುರವಾದುಂಡು. ಶಿವಬಾಬಾ ಶಿವಬಾಬಾ ಬಂದು ಬಾಯದು ಪಿದಡುಂಡು. ಮೋನೆ ಮನುಷ್ಯರನ್ನೇ ಆದುಂಡು ಆದುಪ್ಪುಂಡು ಗೋಮು ಕೊಪ್ಪರೆ ಸಾಧ್ಯನೆ. ನಿಕ್ಲು ಶಿವಶಕ್ತಿಯರಾದುಲ್ಲರು. ನಿಕ್ಲ ಮೋನೆ ಅತ ನಮಕ ಕಮಲೊಡ್ದು ಜ್ಞಾನಾಮೃತ ಪಿದೈ ಬರಪುಂಡು. ನಿಕ್ಲ ಪುದರ್ನು ಪ್ರಸಿದ್ಧ ಮಲ್ಪರೆ ಗೋಮುಖ ಪಂದು ಪಣದು ಬಿಡ್ಪೇರು. ನೀರಿಗೆ ಇಂಚ ಪನ್ಪುಚೇರು. ಮೋನೆ ಕಮಲೊಡ್ದು ಅಮೃತ ಇತ್ತೆ ಬರ್ಪುಂಡು. ಈ ಜ್ಞಾನ ಅಮೃತನು ಪರ್ಣಮಿತ್ತು ವಿಷನು ಪರಪುಲಕ್ಕೆಚ್ಚಿ ಅಮೃತ ಪರ್ಪುನಿರ್ತವರ ನಿಕ್ಲು ದೇವತೆ ಅಪರು. ಎಂಕುಲಿತ ಅಸುರರೇನು ದೇವತೆಯಾದ ಮಲ್ಪೆರ ಬೈದ. ನಿಕ್ಲು ದೈವಿ ಸಂಪ್ರದಾಯದ ಕ್ಲಾದುಲ್ಲರು. ಸಂಗಮೇಗ ಏಪ ಬೊಕ್ಕ ಎಂಚಾಪನ ಪಂದು ಎರೆಗಳ ತೇರಿದೇಶಿ. ಎಂಕ್ಲು ಬ್ರಹ್ಮಕುಮಾರ ಕುಮಾರಿಯರು ಪುರುಷೋತ್ತಮ ಸಂಗಮಿಗೆ ಅದುಲ್ಲ ಪನ್ಪುನೇನು ನಿಕ್ಲೆ ತೆರಿಯೊಂದರು. ಒರಿ ನಕ್ಲು ಮಾತೆರ್ಲ ಕಲಿಯುಗಿಯಾದುಲ್ಲೇರು. ನಿಕ್ಲು ಸಂಗಮೇಗದಕ್ಲು ಕೆಲವರೇ ಉಲ್ಲರು. ನಿಕ್ಲೆ ವೃಕ್ಷದ ಜ್ಞಾನ ಉಂಡು. ವೃಕ್ಷ ಸುರುಕು ಎಲ್ಲಿ ಆದುಪ್ಪುಂಡು 5 ಒಕ್ಕ ವೃದ್ಧಿನ ಪಡೆಪುಂಡು. ಜನಸಂಖ್ಯೆ ನೆಂಚ ಕಡಿಮೆ ಮಲ್ಪುನಿ ಬಂದು ಏತೊಂಜಿ ಯುಕ್ತಿನ ರಚನೆ ಮಲ್ಪೇರು. ಅಂಡ ಮಾನವೇ ಇಷ್ಟ ಮಲ್ಪುನನೆ ಬೇತೆ ವಿಧಿ ಆಪಣನೆ ಬೇತೆ ಮಾತೆರಲ ಸಾವು ಆವಡಾಪುಂಡು. ಇತ್ತೆತ್ತೆ ತುಯ್ಯರಡ ಮಸ್ತಿ ಎಡ್ಡೆ ಬಳತದು ಬರ್ಪುಂಡು ಅತ್ತಂಡ ಬೆಲೆ ಬರ್ಪುಂಡು. ಕುಡ ಮಸ್ತಾನಗ ಬರ್ಸ ಬತ್ತನು ಬಂದಿತ್ತಂಡ ಏತೊಂಜಿ ನಷ್ಟ ಉಂಡು ಮಲ್ಪುಂಡು. ಪ್ರಾಕೃತಿಕ ವಿಕೋಪಲಿನ ಏರ್ಲ ತೀರಿ ಹೊಂದಿಸೇರು. ಓವಿ ಪಾತಿರದ ನಿಯಮನೆ ಹೆಚ್ಚಿ ಒಲ್ಪ ಬೆಲೆ ಎಡ್ಡೆ ಆಪುಂಡು. ಅಲ್ಪ ಮಂಜುಗಡ್ಡೆಲು ಬೂರ್ನು ಬಂದಿತ್ತಂಡ ಏತೊಂಜಿ ನಷ್ಟ ಆಪುಂಡು. ಬರ್ಸ ಬರಂದಿತ್ತಂಡಲ ನಷ್ಟ ಆಪುಂಡು. ಇದಕ್ಕೆ ಪ್ರಾಕೃತಿಕ ವಿಕೋಪಲು ಬಂದು ಪನಡಾಪುಂಡು. ನನ್ನ ದುಂಬು ಇಂಚ ಮಸ್ತ್ ಆಯರುಂಡು. ಇಂದೆರ್ದ ಪಾರಾಯರೆ ಮಸ್ತ್ ಸಾಹಸ ಅಂತ ಅವಡಪುಂಡು. ಎರೆಗಾಂಡಲ ಆಪರೇಷನ್ ಆಪುಂಡು. ಅಕ್ಲೆರ್ದ ಐನು ತುಯರಿಗೆ ಸಾಧ್ಯ ಆಪುಜಿ ಬಂದಿತ್ತಂಡ ಮೂರ್ಛಿತಾಪಿರು ಪಂಡ ತರ ತಿರುಗುದು ಬುರುವೆರು. ಇತ ಇಡೀ ಪತಿತ ಸೃಷ್ಟಿದ ಆಪರೇಷನ್ ಆಯರುಂಡು. ಬಾಬಾ ತಿರಿಪೇರು ಯಾನು ಬತ್ತದ ಮಾತನಲ್ಲ ಆಪರೇಷನ್ ಮಲ್ಪುವೆ. ಇಡೀ ಸೃಷ್ಟಿ ರೋಗಿಯಾದುಂಡು. ಅವಿನಾಶಿ ತಜ್ಞ ಪನ್ಪುನವು ಬಾಬನ ಪುದರಾದ. ಬೇರೆ ಇಡೀ ವಿಶ್ವದ ಆಪರೇಷನ್ ಮಲ್ಪೇರು. ಇಂದೆತ್ತದ ಬೊಕ್ಕ ವಿಶ್ವ ಡುಪ್ಪುನಕ್ಲೆಗ್ಲಾ ಏಪಲ ದುಃಖ ಒಪ್ಪುಜಿ. ಏತ ಮಲ್ಲ ವೈದ್ಯಾದುಲ್ಲೇರು. ಆತ್ಮಲಂಚನೆ ಬೇಹದ್ದದ ಸೃಷ್ಟಿದ ಆಪರೇಷನ್ ಮಲ್ಪುನಾರಾದುಲ್ಲೇರು. ಅಲ್ಪ ಮನುಷ್ಯರದಾದ ಪ್ರಾಣಿಲ ಸಹ ರೋಗಿ ಆದುಪ್ಪುಜಿ. ನಿಖಲವು ಅಂಚನೆ ಜೋಕುಲ ಪಾತ್ರ ಎಂಚಿನ ಅದನ್ನು ಪನ್ಪುನ ಭಾವನೆ ತೆರಿಪೇರು. ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಬಂದು ಇಂದಕ್ಕೆ ಪನೋಡಾಪುನು. ನೆನ್ ನಿಗುಲೆ ತೆರಿಯೊಂದರು ಜೋಕ್ಲಿಗೆ ಸುರುಸುರುಕು ಈ ಖುಷಿ ಉಪ್ಪುನು. ಇನಿ ಸದ್ಗುರುವಾರವಾದುಂಡು. ಏಪಲ ಸತ್ಯನೇ ಪನೋಡು. ವ್ಯಾಪಾರುಡ್ಲ ಸತ್ಯನು ಪನ್ಲೆ ಸುಳ್ಳು ಪಾತಿರುನು ಪನೊಚ್ಚಿ ಪಂದು ಪನ್ಪಿರತ್ತೆ. ಅಂಡಲ ಸಹ ಲೋಬೋಡು ಬತ್ತದು ಹೆಚ್ಚ ಬೆಲೆನು ಪಂದು ವ್ಯಾಪಾರ ಮಲ್ಪವರು. ಏರ್ಲ ಸತ್ಯನು ಪನ್ಪುನ ಇಚ್ಚಿ ಸುಳ್ಳುನೇ ಪನ್ಪೇರು. ಆಯ್ನೆದವರ ಸತ್ಯನು ನೆನಪು ಮಲ್ಪೇರು. ಸತ್ಯಬಾಬನ ಸಂಘ ಮಲ್ಪುಲೆ ಬಂದು ಪನ್ಪಿರತ್ತೆ. ಇತ್ತ ನಿಕುಲು ತೆರಿಯೊಂದರು ಓಹ ಬಾಬಾ ಸತ್ಯವಾದುಲ್ಲಿರೋ ಎಂಗ್ಲು ಆತ್ಮಲಾರ್ನ ಸಂಗೊಡೆ ನಡಪುವ. ಇತ್ತೆ ಸತ್ಯ ಬಾಬಾ ಬಾಬನ ಜೊತೆ ನಿಕ್ಲು ಆತ್ಮದ ಸಂಘ ಉಂಡು. ನಿಕುಲೆ ಜೊತೆ ಪೋಪಾರು ನಿಕ್ಲಿಗೆ ತೆರಿದುಂಡು. ಶಿವ ಬಾಬಾ ಬೈದರು ಅರೆಗೆ ಸತ್ಯ ಪಂದು ಪನೋಡ. ಅರಸ್ ಎಂಕ್ಲ ಆತ್ಮನು ಪವಿತ್ರ ಅವದ್ದು ಮಲ್ತದು ಒಂಜೇ ಸರಿ ಲೆತ್ತೊಂದು ಪೋಪಿರು. ಸತ್ಯೋಗೊಟ್ಟು ಸತ್ಯ ಬಾಬನ ಸಂಘ ಮಲ್ಪುಲೆ ಬಂದು ಪನ್ಪುಚೇರು. ಬಾಬಾ ತೆರಿಪೇರಿತ್ತೆ ಅನು ನಿಕ್ಲು ಜೋಕುಲ ಕೈತಲ್ ಬೈದೆ. ನಿಕ್ಲೇನು ಕಣ್ಣದ ಮಿತ್ತು ಕುಲ್ಲ ಒಂದು ಲೆತ್ತೊಂದು ಪೋಪೆ. ಈ ಕಣ್ಣು ಲತ್ತು ಮೂಜಿನ ಕಣ್ಣು ಆದುಂಡು. ಈ ಸಮಯಡು ಬಾಬಾ ವೈದ್ಯರು ಜೊತೆ ಲೆತ್ತೊಂದು ಪೋಪೇರು ಪನ್ಪುನವು ನಿಕ್ಲೆ ತೆರಿದರು. ವಾಸ್ತವರು ಶಂಕರನ ಮೆರವಣಿಗೆ ಇಜ್ಜಿ. ಇಂದು ಶಿವನ ಜೋಕುಲ ಮೆರವಣಿಗೆ ಆದುಂಡು. ಆರು ಪತಿಯರ್ನ ಪತಿಯಾದುಲ್ಲೇರು ಬಾಬಾ ತೆರಿಪೇರು. ನಿಕ್ಲು ಮಾತೆರ್ಲ ವಧು ಆದುಲ್ಲಾರು ಯಾನ ವರ ಆದುಲ್ಲೆ. ನಿಕ್ಲು ಮಾತೆರ್ಲ ಪ್ರೇಮಿಕೆಯರು ಯಾನ ಪ್ರಿಯತಮ ಆದುಲ್ಲೆ. ಪ್ರಿಯತಮೆ ಒರಿಯೇ ಉಪ್ಪಿರತ್ತೆ. ನಿಕ್ಲು ಅರ್ಧ ಕಲ್ಪೊಡ್ದು ಯಾನು ಪ್ರಿಯತಮಗೂ ಪ್ರಿಯತಮೆ ಆದುಲ್ಲರು. ಇತ್ತೆ ಯಾನು ಬೈದೆ. ಮಾತೆರ್ಲ ಭಕ್ತಿನಿಯರಾದುಲ್ಲರು. ಭಕ್ತರನ್ನ ರಕ್ಷಣೆ ಮಲ್ಪನಾರು ಭಗವಂತೆ ಆದುಲ್ಲರು. ಆತ್ಮ ಶರೀರದ ಜೊತೆ ಭಕ್ತಿ ಮಲ್ಪುಂಡು. ಸತ್ಯ ತ್ರೇತೆಗೊಟ್ಟು ಭಕ್ತಿ ಉಪ್ಪುಜಿ. ಭಕ್ತಿದ ಫಲನು ಸತ್ಯಗೊಟ್ಟು ಭೋಗಿಸುವೆರು. ಐನಿತ್ತೆ ಜೋಕ್ಲೆಗ್ ಕೊರೊಂದುಲ್ಲೆ ಯಾನ್ ನಿಕ್ಲ ಪ್ರಿಯತಮಾದುಲ್ಲೆ. ನಿಕ್ಲೆನ್ ಜೊತೆ ಲೆತ್ತೊಂದು ಪೋಪೆ. ಐದು ಬೊಕ್ಕ ನಿಕುಲು ತಮ್ಮ ಪುರುಷಾರ್ಥದ ಅನುಸಾರ ಪೋದು ರಾಜ್ಯ ಭಾರನು ಪಡೆಪರು. ಇಂದೆನ್ ಒಲ್ಪಲ ಬರೆತಿಜಿ. ಶಂಕರೆ ಪಾರ್ವತಿಗೆ ಅಮರ ಕಥೆನ್ ತೆರಿಪೈರು ಬಂದು ಪನ್ಪೆರು. ನಿಕುಲು ಮಾತೆರ್ಲ ಪಾರ್ವತಿಯರಾದುಲ್ಲರು. ಯಾನ್ ಕಥೆನ್ ತೆರಿಪವನಂಚಿನ ಅಮರನಾಥ ಆದುಲ್ಲೆ. ಒರೇಗೆ ಅಮರನಾಥ ಬಂದು ಪನ್ಪುನವು ಬಾಬಾ ಸರ್ವಶ್ರೇಷ್ಠ ಆದುಲ್ಲೆರು. ಅರೆಗಾರನ ನಯನಂಚಿನ ಶರೀರ ಇಜ್ಜಿ. ಯಾನ್ ಅಮರನಾಥ ನಿಕುಲು ಜೋಕ್ಲೆಗ್ ಅಮರ ಕಥೆನ್ ತೆರಿಪವೆ ಬಂದು ಪನ್ಪೆರು. ಶಂಕರ ಪಾರ್ವತಿ ಇಡೆಗ್ ಒಲ್ಪೊರ್ದು ಬರಡು. ಅಕುಲಂತೂ ಸೂಕ್ಷ್ಮ ತಂದುಪ್ಪೇರು. ಒಲ್ಪ ಸೂರ್ಯ ಚಂದ್ರನ ಬೊಲ್ಪು ಉಪ್ಪುಜಿ. ಸತ್ಯ ಬಾಬಾ ಇತ್ತೆ ನಿಕ್ಲೆಗ್ ಸತ್ಯ ಕಥೆನ್ ತೆರಿಪವೆರು. ಬಾಬಾನ ವಿನಃ ಸತ್ಯ ಕಥೆನ್ ಏರ್ಲ ತೆರಿಪೆರ್ ಸಾಧ್ಯ ಇಜ್ಜಿ. ನೆಲ ಸಹ ತೆರಿಯೊಂದಿರು. ವಿನಾಶ ಆಪುನೆಟ್ ಸಮಯ ಬತ್ತುಂಡು. ಏತು ಮಲ್ಲ ಪ್ರಪಂಚ ಬಂದು ಏತು ಮಲ್ಲ ಮಲ್ಲ ಇಲ್ಲುಲುಂಡು ಬೂರ್ದು ಸಮಾಪ್ತಿ ಆಪುಂಡು. ಭೂಕಂಪೊಡು ಏತೊಂಜಿ ನಷ್ಟ ಆಪುಂಡು. ಏತೊಂಜಿ ಜನ ಸೈಪೆರು. ಐದು ಬೊಕ ನಿಕುಲ್ನವು ಎಲ್ಯ ವೃಕ್ಷ ಉಪ್ಪುಂಡು. ದೆಹಲಿ ಸ್ವರ್ಗವಾದ ಬುಡ್ಪುಂಡು. ಒಂಜೇ ಸ್ವರ್ಗಡು ಲಕ್ಷ್ಮೀನಾರಾಯಣನ ರಾಜ್ಯ ನಡಪುಂಡು. ಏತು ಮಲ್ಲ ಮಲ್ಲ ಮಹಲು ತಯಾರಾಪುಂಡು. ಬೇಹದ್ದದ ಆಸ್ತಿ ತಿಕ್ಕೊಂಡು ನಿಕುಲು ಎಂಚಿನೆಲ್ಲ ಖರ್ಚು ಮಲ್ಪೊಡು ಇಜ್ಜಿ ಬಾಬಾ ತೆರಿಪೇರು. ಬ್ರಹ್ಮವನ ಜೀವನೇನೆ ಸುರುತ ದವಸ ಧಾನ್ಯಲು ಏತು ಸಸ್ತ ಆದೀತು. ಐದವರ ಸತ್ಯಗೊಟ್ಟು ನನ್ನ ಏತು ಹೇರಳವಾದಪ್ಪು ಜಾಸ್ತಿ ಆದಪ್ಪು. ಒರಿಯೊರನ ಇಲ್ಲು ಜಮೀನು ದೆಹಲಿದಾತೊಪ್ಪುಂಡು. ಚೀಪೆ ನೀರ್ದ ಸುದೆಕ್ಲ ಬರೀಟ್ ನಿಕ್ಲನ ರಾಜ್ಯ ಉಪ್ಪುಂಡು. ಒರಿಯೊರಿಯಗಳ ಎಂಚಿನ ತಾನೆ ಉಪ್ಪುಜಿ. ಸದಾ ಯಥೇಚ್ಛವಾದ ಪೂರ್ತಿನಾತ್ ಆಹಾರ ತಿಕ್ಕೊಂದುಪ್ಪುಂಡು. ಅಲ್ಪದ ಪೂ ಪರ್ನುಲು ತೂಪಾರು. ಏತು ಮಲ್ಲ ಮಲ್ಲ ಆದಪ್ಪುಂಡು. ನಿಕುಲು ಸಾಕ್ಷಾತ್ಕಾರದ ಶೋಭೆ ರಸನು ಪರ್ದು ಬರ್ಪಾರು. ಸುರುಕು ಸಾಕ್ಷಾತ್ಕಾರನಾಗ ಪನೊಂದಿತ್ತೇರು. ಅಲ್ಪ ಕೂತೋಟದ ಮಾಲಿ ಉಲ್ಲೇರು ಬಂದು ಐದವರ ಅವಶ್ಯವಾದ ಮಾಲೆ ವೈಕುಂಠಡು ಅತ್ತಂಡ ಸುದೇತ ಬರಿಟು ಉಪ್ಪರತ್ತೆ. ಅಲ್ಪ ಮಸ್ತ್ ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಈ ತೊಂಜಿ ಕೋಟ್ಯಾಂತರ ಜನ ಕೇವಲ 9 ಲಕ್ಷ ಒಲ್ಪ. ಅಲ್ಪ ಮಾತಲ ನಿಕ್ಲನಾದುಪ್ಪುಂಡು. ಬಾಬಾ ಇತ್ತ ಇಂಚಿನ ರಾಜ್ಯ ಭಾಗ್ಯನು ಕೊರ್ಪೆರು. ಐನು ಏನರ್ದು ಏರ್ಲ ದೆತೊಂಡು ಸಾಧ್ಯ ಇಜ್ಜಿ. ಆಕಾಶ ಭೂಮಿ ಮಾತೆಕ್ಲ ನಿಕ್ಲು ಮಾಲೀಕಾದು ಮಲ್ಪ ಗುಡ್ಪಾರು. ಜೋಕ್ಲು ಗೀತೆನಿ ಕೇಂಡರು ಇಂಚಿಂಚಿನ ಆಜಿ ಎನ್ಮ ಎಡ್ಡೆಡ್ಡೆ ಗೀತೆಲು ನಿಕ್ಲ ಕೈತಲುಪ್ಪಾರು. ಐನ ಕೇಂಡಿನ ಕೂಡಲೇ ಖುಷಿಯಾದ ಬುಡ್ಪುಂಡು. ಸ್ಥಿತಿಟ್ಟು ಒಂತೆ ಏರುಬೇರ ಅಂಡಲ ಸಹ ಕೇನುವೆರು. ಇಂದು ಕುಶಿತ ಗೀತೆಯಾದುಂಡು. ನಿಕುಲು ಇಂದೆತ ಅರ್ಥವನ್ನು ತೆರಿಯೊಂದರು. ಬಾಬಾ ನಿಗ್ಲಿನ ಹರ್ಷಿತ ಮುಖಿಯಾದ ಮಲ್ಪೆರ ಮಸ್ತ್ ಯುಕ್ತಿನ ತೆರಿಪವೇರು. ಬಾಬಾ ಇಂಕ್ಲೆಗ್ ಈತ ಖುಷಿ ಪೂಜಿ ಮಾಯದ ಬಿರುಗಾಳಿಲು ಬರ್ಪುಂಡು ಬಂದು ಬಾಬಾಗ್ ಬರಪೇರು. ಅರೆ ಮಾಯದ ಬಿರುಗಾಳಿಲು ಬತ್ತಂಡ ನಿಕ್ಲು ಗೀತೆನ ಕೇನೊಂದು ಪೋಲೆ. ಖುಷಿಗಾದು ಮಲ್ಲ ಮಲ್ಲ ಮಂದಿರೋಡ್ಲ ಬಾಕಿಲು ಏಪಲ ಗೀತೆಯನ್ನು ಪಾಡುವೆರು. ಬಾಂಬೆದ ಮಾಧವ ಬಾಗ್ಡ್ ಲಕ್ಷ್ಮೀನಾರಾಯಣನ ಮಂದಿರದ ಬಾಕಿಲ್ಡ್ ಏಪಲ ಗೀತೆಯನ್ನು ಪಾಡುವೆರು. ಕೆಲವರು ನಿಕುಲು ದ್ಯಾಕಿ ಈ ಸಿನಿಮಾದ ಪದ್ಯವನ್ನು ಪಾಡುವರು ಬಂದು ಕೇನು. ಡ್ರಾಮಾನುಸಾರ ಇಂದುಲ ಸಹ ಕೆಲಸಕ್ಕೆ ಬರ್ಪುನ ವಸ್ತು ಬಂದು ಅಕ್ಲಿಗೆ ದಾದ ಗೊತ್ತು. ಇಂದೇತ ಅರ್ಥವನ್ನು ನಿಕುಲು ಜೋಕ್ಲೆ ತೆರಿಯೊಂದರು. ಇಂದೇನು ಕೇನು ನೇರ್ದವರ ಖುಷಿಟ್ಟು ಬತ್ತು ಬಿಡ್ಪೇರು. ಅಂದ್ರೆ ಜೋಕ್ಲು ಮರೆತು ಪೋಪೇರು. ಇಲ್ಲ ಲೇರಗಾಂಡಲ ಚಿಂತೆ ಎತ್ತಿನಲ್ಲ ಸಹ ಗೀತೆಯನ್ನು ಕೇನ್ ನೋಡನೆ ಖುಷಿಯಾದ ಬಿಡ್ಪೇರು. ಇದು ಮಸ್ತ್ ಅಮೂಲ್ಯ ವಸ್ತುವಾದುಂಡು. ಏರ್ನ ಇಲ್ಲಲ ಆಂಡಲ ಕಲಹ ಆಂಡು ಪಂದಿತ್ತನ್ನ ತೆರಿಪಲಿ. ಭಗವನ್ ವಾಚ ಕಾಮ ಮಹಾಶತ್ರು ಆದುಂಡು. ಇಂದೇತ ಮಿತ್ತೆ ಜಯಕ್ ಪಡೆಯರಡ ಇಂಕ್ಲು ವಿಶ್ವದ ಮಾಲೀಕಾಪ ಬಂದು ಐದು ಬಕ್ಕ ಪುಷ್ಪ ವರ್ಷ ಆದುಪ್ಪುಂಡು. ಜಯ ಜಯಕಾರ ಆಪುಂಡು. ಬಂಗಾರದ ಪೂತ್ತ ಬರ್ಸಾಪುಂಡು. ನಿಕ್ಲಿತ್ತ ಮುಳ್ಳುರ್ದು ಬಂಗಾರದ ಪೂವ ಉಂದುಲ್ಲಾರತ್ತೆ. ಐದು ಬಕ್ಕ ನಿಕಲ್ನ ಅವತರಣೆ ಆಪುಂಡು. ಪೂತ್ತ ಬರ್ಸಾಪೂಜಿ ಆಂಡ ನಿಕುಲೆ ಪೂವಾದ ಬರ್ಪಾರು. ಬಂಗಾರದ ಪೂಕುಲೆ ಬೂರುಂಡು ಬಂದಿತ್ತಂಡ ಮನುಷ್ಯರು ತೆರಿವೆರು. ಒರಿ ರಾಜಕುಮಾರಿ ವಿದೇಶಕ್ಕೆ ಪೋಯರು. ಅಲ್ಪ ಪಾರ್ಟಿ ಇತ್ತಂಡು. ಆಕ್ಲೆಗಾದು ಬಂಗಾರದ ಪೂಕ್ಲೇನು ಮಲ್ಪಯರು. ಮಾತೆರ್ನಲ್ಲ ಮಿತ್ತು ಪಾಡಿಯರು. ಖುಷಿ ಖುಷಿರ್ದಾದು ಈತ ಕಾತರ ಮಲ್ತೇರು. ನಿಜವಾದಲ ಬಂಗಾರದ ಪೂಕ್ಲೇನು ಮಲ್ಪಯರು. ಬ್ರಹ್ಮ ಬಾಬಾನ ಪ್ರಾಂತ್ಯ ಇಂಚಿನ ಎಡ್ಡೆ ತೆರಿಯೊಂದೇರು. ವಾಸ್ತವಡು ನಿಕುಲೆ ಪೂತವ ಸಮಾನ ಅದು ಬರ್ಪಾರು. ಬಂಗಾರದ ಪೂವಾಯಿನ ನಿಕಲು ಮಿತ್ತಿರ್ದು ಜಪ್ಪರು. ನಿಕಲು ಜೋಕ್ಲೆಗ್ ವಿಶ್ವದ ರಾಜ್ಯ ಭಾಗ್ಯದ ಏತು ಮಲ್ಲ ಲಾಟರಿ ತಿಕ್ಕೊಂಡು. ಎಂಚ ಲೌಕಿಕ ಬಾಬಾ ಜೋಕ್ಲೆಗೆ ನಿಕ್ಲೆಗಾತು ಇನ್ನೇನು ಕನೈದೆ ಬಂದು ಜೋಕ್ಲೆಗೆ ತೊಂಜಿ ಖುಷಿ ಆಪುಂಡು. ಅಂಚನೆ ಬಾಬಾ ತೆರಿಪೇರು ನಿಕ್ಲೆಗಾದು ಸ್ವರ್ಗವನ್ನು ಕನೈದೆ. ನಿಕ್ಲು ಅಲ್ಪ ರಾಜ್ಯ ಭಾರ ಮಲ್ಪರ ಐತವರ ಏತು ಖುಷಿ ಅವರು. ಎರಗಾಂಡಲ ಎಲ್ಯಾಯಿನ ಹುಡುಗರೇನು ಕೊರ್ಪೆರಂಜಿತ್ತಂಡ ಪನ್ಪೇರು. ಬಾಬಾ ಈರಂತೂ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರ್ಪರು ಆಯ್ತ ಎದುರುಡು ಈ ಉಡುಗೊರೆ ದಯಗಾದು ಪಂದು ಪನ್ಪೇರು. ಅರೆ ಶಿವಬಾಬನ ನೆನಪಾರ್ಥ ಜೊತೆ ಇತ್ತಂಡ ಶಿವಬಾಬನ ನೆನಪುಪ್ಪುನು ಬೊಕ್ಕ ನಿಕ್ಲೆಗ್ ಪದಮದಾತು ಪ್ರಾಪ್ತಿಯಾಪುನು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಸತ್ಯಬಾಬನ ಜೊತೆ ಪಿರ ತಿರುಗದು ಪೋಡಾಪುನು ಐನೇರ್ದವರ ಸದಾ ಸತ್ಯವಂತ ಓಡಾಪುನು ಏಪಲ ಸುಳ್ಳು ಪಂಡ್ರ ಬಲ್ಲಿ. ರಡ್ಡು ಎಂಕ್ಲು ಬ್ರಹ್ಮಬಾಬನ ಜೋಕ್ಲು ಪರಸ್ಪರ ಸಹೋದರ ಸಹೋದರಿಯರಲ್ಲ ಐನೇರ್ದವರ ಒವ್ವೆ ಪತಿತ ಕರ್ಮ ಮಲ್ಪರ ಬಲ್ಲಿ. ಸಹೋದರ ಸಹೋದರಿ ಬೊಕ್ಕ ಸಹೋದರ ಸಹೋದರಿ ಪನ್ಪನ ಸಂಬಂಧದ ವಿನಃ ಬೊಕ್ಕ ಒವ್ವೆ ಸಂಬಂಧದ ಪರಿವಿಪ್ಪರಬಲ್ಲಿ. ವರದನ ನೆನಪದ ಬಲವರ್ದು ತಮ್ಮ ಆತನ ಬೇತೆಕ್ನ ಶ್ರೇಷ್ಠ ಪುರುಷಾರ್ಥದ ಗತಿ ವಿಧಿಯನ್ನು ತೆರಿಪುವನಂಚಿನ ಆತನ ತೆರಿಯುವನಂಚಿನಕುಲು ಮಾಸ್ಟರ್ ತ್ರಿಕಾಲದರ್ಶಿ ಭವ. ಎಂಚ ವಿಜ್ಞಾನದಕಲು ಪ್ರತಿ ಅಂತರಿಕ್ಷಡು ಪೋಪುನಂಚಿನಕಲು ಪ್ರತಿಯೊಂಜಿ ಗತಿ ವಿಧಿಯನ್ನು ತೆರೆಯುವಂತೆ ಸಾಧ್ಯ. ಅವೇ ರೀತಿ ನಿಕುಲು ತ್ರಿಕಾಲದರ್ಶಿ ಜೋಕ್ಲು ಸೈಲೆನ್ಸ್ ಪಂಡ ನೆನಪದ ಬಲವರ್ದು ತಮ್ಮ ಆತನ ಬೇತೆಕ್ನ ಶ್ರೇಷ್ಠ ಪುರುಷಾರ್ಥ ಆತನ ಸ್ಥಿತಿತ ಗತಿ ವಿಧಿನು ಸ್ಪಷ್ಟವಾದ ತೆರೆಯುವಂತೆ ಸಾಧ್ಯ. ದಿವ್ಯ ಬುದ್ಧಿದಾಖಲ ಆಪನೆರ್ದವರ ನೆನಪದ ಶುದ್ಧ ಸಂಕಲ್ಪಡು ಸ್ಥಿತ ಆಪನೆರ್ದವರ ತ್ರಿಕಾಲದರ್ಶಿ ಭವದ ವರದಾನ ಪ್ರಾಪ್ತಿಯಾದ ಬಿಡ್ಕೊಂಡು ಬೊಕ ಪೊಸ ಪೊಸ ಪ್ಲಾನ್ಲು ಕಾರ್ಯರೂಪಡು ಕನಯರಗಾದ ಸ್ವತವಾದ ಇಮರ್ಜಾಪನು. ಸ್ಲೋಗನ್ ಸರ್ವನ ಸಹಯೋಗಿಯಾಲೆ ಅಪಗ ಸ್ನೇಹ ಸ್ವತಃ ಪ್ರಾಪ್ತಿಯ ಒಂದು ಪೋಪುಂಡು. ಅವ್ಯಕ್ತ ಸೂಚನೆ ಸ್ವಯಂನ ಬೊಕ್ಕ ಸರ್ವೇರ್ನ ಪ್ರತಿ ಮನಸ್ಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪೆ. ಎಂಕ್ಲೆಗ್ ಸೇವೆದ ಅವಕಾಶ ಇಜ್ಜೆ ಪಂದು ಏರ್ಲ ಪಂಡ್ರ ಬಲ್ಲಿ. ಒವ್ವೆ ವಾಚ ಸೇವೆ ಮಲ್ಪೆರ ಆಪುಜಿ ಪಂದು ಇತ್ತಿನ ಮನಸ ವಾಯುಮಂಡಲದ ಸುಖದ ವೃತ್ತಿ ಸುಖಮಯ ಸ್ಥಿತಿಯದು ಸೇವೆ ಮಲ್ಪೆ. ಆರೋಗ್ಯ ಸರಿ ಇಜ್ಜಿ ಪಂದಿತ್ತಂಡ ಇಲ್ಲಲ್ ಕುಳುದೇ ಸಹಯೋಗಿಯಾಲೆ. ಕೇವಲ ಮನಸ್ಸದು ಶುದ್ಧ ಸಂಕಲ್ಪದ ಸ್ಟಾಕ್ ಶ್ರಮ ಮಲ್ಪೆ. ಶುಭ ಭಾವನೆಯದ್ದು ಸಂಪನ್ನಾಲೆ. ಚ ಓಂ ಶಾಂತಿ.